ಹಲೋ ಎವ್ರಿವನ್, ನಿವೇದ ದಿನೇಶ್ ವ್ಲಾಗ್ಸ್ಗೆ ಮಾತಿರಿಕಲ welcome. ಇನಿ ಎಂಕಲ್ನ ರಿಲೇಟಿವ್ನ ಇಲ್ಲಾಗ ಪೋವೊಂದುಲ್ಲ. ದಯಪಂಡ ಅಲ್ಪ ಸತ್ಯನಾರಾಯಣ ಪೂಜೆ. ಅವು ಇಲ್ಲ್ ಕಟ್ಟುದು ಒಂಜಿ ವರ್ಷ ಆಂಡ್. ಅಂಚ ಅಕುಲು ಪೂಜೆ ದೀತೆರ್. ಚಕೋಡೆ ಎಂಕ್ಲೆಗ್ ಇನ್ವೈಟ್ ಮಂದೆರ್. ಅಂಚ ಅಕಲ್ನ ಇಲ್ಲಾಗ ಎಂಕಲ್ ಪೋವೊಂದುಲ್ಲ. ಅತ್ತೆ ದಿನು ಅಂದ್ ಬಲೆ ಬಲೆ ಮೂಲೆ ಇಲ್ಲು ಕೈತಲು. ಎಂಕಲ್ನ ಇಲ್ಲದ ಒಂಚೂರು ದುಂಬು ಬತ್ತನ. ಅರ್ನ ಕುಟುಂಬದಕ್ಕೆ. ಓಕೆ, ಎಂಕಲ್ ಅಲ್ಪ ಇಲ್ಲಾಗ ಪೋದು ಬೊಕ್ಕ ಇಕ್ಲಿಗೆ ತಿಕ್ಕುವ. ಮಧ್ಯ ಭಾಗಡು ಉಜ್ಜಯಿನಿ ಪನ್ಪನ ಒಂಜಿ ನಗರ ಉಂಡು. ಕೇಂದುಪರ ಉಜ್ಜಯಿನಿ, ಬೊಂಬೈದ ಕೈತಲ್ ಉಜ್ಜಯಿನಿ ನಗರ ಅಂದ್. ಅವು ಪೂರೋಡು ಬಾರಿ ಮಲ್ಲ ಒಂಜಿ ಕಾಡ ಆದಿತ್ತಿಂದಗೆ. ನೈಮಿಷಾರಣ್ಯ ಪನ್ಪನ ಒಂಜಿ ಪುದರ್ದ ಕಾಡು. ಅಪನ ಅಂಚಿನ ಒಡೆಮುಟ ದಟ್ಟ ಕಾಡಂದು ಕೇಂದ್ರ, ಏತ್ ಮಲ್ಲ ಕಾಡಂದು ಕೇಂದ್ರ ಅಂಡ, ವರ್ಷದ 325 ದಿನ ಅಂಡಲ ಸೂರ್ಯದೇವರ ದೊಂಬು ಆ ಕಾಡ್ದ ಉಲಾಯ್ತನ ಭೂಮಿಗೊಂಜಿ ಬೂರೊಂಜಿದ ಬೂರೊಂದಿಜ್ಜ ಅಂದ. ಆತೊಂಜಿ ಮರಮಟ್ಟು ಮಾತ ಜಿಂಜಿನ ಅಂಚಿನ ಕಾಡು. ಅಂಚಿನ ಘೋರವಾದಿತ್ನ ಕಾಡುಡು ಜನಕುಲು ಮಾತ ಸುಖಟು ಪೊಡು, ಏರೆಗ್ಲ ಕಷ್ಟ ಬರ್ರ ಬಲ್ಲಿ, ಏರೆಗ್ಲ ದುಃಖ ಬರ್ರ ಬಲ್ಲಿ ಪನ್ಪನ ಒಂಜಿ ಮಲ್ಲ ಉದ್ದೇಶ ಇತ್ತಿನಂಚಿನ ಶೌನಕ, ಆತ್ರೇಯ, ಶಾವಾಶ್ವ, ಆಂಗಿರಸ ಪನ್ಪನ ಅಂಚಿನ ಪುದರ್ದ ನಾಲ್ಕು ಜನ ಋಷಿ ಮುನಿಕುಲು ಆ ಕಾಡು ಒಂಜಿ ದಿನ ಸಭೆನ ನಡಪೊಡೊಂದಿತ್ತೆರ್. ಶಿಷ್ಯರ ಒಟ್ಟಿಗೆ ಸೇರೊಂದು ಒಂಜಿ ಸಭೆ ನಡಪೊಂದಿತ್ತೆರ್ಗೆ. ಅಪನ ಅಡೆಗ್ ಈ ವ್ಯಾಸ ಮಹರ್ಷಿನ ಪರಮ ಶಿಷ್ಯ ಆದಿತ್ತಿನಂಚಿನ ಸೂತ ಪುರಾಣಿಕೇರು ಪನ್ಪನ ಒಂಜಿ ಪುದರ್ದ ಋಷಿ ಭಗವಂತನ ಜಪ ಮಲ್ತೊಂದು, ನಮಸ್ಕಾರ ಮಲ್ತೊಂದು, ಭಜನೆ ಮಲ್ತೊಂದು ಆ ಕಾಡಿಗೆ ಒಂಜಿ ದಿನ ಬರ್ಪೇರು. ಅಪನ ಅವಲಿತ್ತಿನಂಚಿನ ಶೋನಕಾದಿ ಋಷಿಮುನಿಗೆ ಲಕ್ಕುದು ಉಂತುದು, ಆರಿಗೆ ಸಾಷ್ಟಾಂಗ ನಮಸ್ಕಾರ ಮಲ್ತುದು, ಆರಿಗೆ ಕುಲ್ಲರ ದರ್ಭಾಸನ ಕೊರ್ದು, ಕುಲ್ಲಾದ ಅತಿ ಸತ್ಕಾರ ಮತ್ತಾಯ್ ಬೊಕ್ಕ ಶೌನಕಾದಿ ಋಷಿಮುಖರು ಸೂತ ಪುರಾಣಿಕೆರಡ ಪನ್ಪೇರಿಗೆ, ಸೂತ ಪುರಾಣಿಕೇರ, ಇರು ಬತ್ತಿನಿ ಒಂಜಿ ಭಾರಿಯೇ ಲಾಯ್ಕ್ಯಾಂಡ್ ದಯೆಂದು ಕೇಂದ್ರ. ಎಂಕಲ್ನ ಪ್ರಸಾದ ಬರಬೇಕು ತೊಂದಾಂಡ. ಇತ್ತೆ ವನಸ್ ಮಂತೊಂದು ಪೊಲದೇದ ಬಟ್ಲು ವನಸ್. ಬಟ್ರನಕ್ಲ ಉಣಸಿ ಎಂಚ ಉಂಡು? ಕಮ್ಮೆನ ಕಮ್ಮೆನ. ಮಸ್ತ್ ಟೇಸ್ಟ್ ಉಂಟು. ಬಟ್ರನ ಉಣಸಿ. ಅವಳ ಸತ್ಯನಾರಾಯಣ ಪೂಜೆದ ವನಸ್ಸು ಸೂಪರ್ ಉಪ್ಪುಂಡು. ಭಾಳ ಶೋಕ ಆಗ್ತದೆ. ಎಂಕಲ್ನ ವನಸ್ ಪೂರ ಆಂಡ ಅಲ್ಪ ವನಸ್ ಆದ ಎಂಕಲ್ ಪಿದಾಡಿಯ. ವನಸ್ ಮಸ್ತ್ ಎಡ್ಡೆ ಇತ್ತಂಡು, ಪೂಜೆ ಎಲ್ಲ ಎಡ್ಡೆ ಶೋಕುಡೆ ಅಂಡ್. ಅಂಚೈತೆ ಎಂಕಲ್ ಒಂಚೂರು ಕುಡ್ಲಾಗ್ ಪೋವೊಂದುಲ್ಲ. ಎಂಕ್ಲ ಇತ್ತೆ ಮುಲ್ಪ ಕುಡ್ಲಾಗ್ ಪೋವನ್ ಪೋಪುನ ರೋಡುಡು ಪಡೀಲಿಲ್ಲ ಬೊಕ ಗರೋಡಿ ಟೆಂಪಲ್ದ ನಡುಟು ಒಂಜಿ ಕೋಕಂ ಜ್ಯೂಸ್ ಉಂಡು, ಪುನರ್ಪುಳಿತ ಸರ್ಬತ್. ಅಂಚ ಅವನು ಯಾಪಲ ತೂವೊಂದುಪ್ಪ, ಎಂಕಲ್ ಒಂಜಿ ಟೇಸ್ಟ್ ಮನ್ಪುಗ ಅಂದ್. ಅಂಚ ಅದು ಇನಿ ಎಂಕಲ್ ಟೇಸ್ಟ್ ಮನ್ಪೆರೆ ಬೈದ. ಮುಲ್ಪನೆ ಉಂಡು, ತೊಚ್ಪವಿಕ್ಲಿಗೆ ತುಲೆ ನೆಟೆ ಒಂದು ಪುನರ್ಪುಳಿ ಜ್ಯೂಸು ಮಣ್ಣದ ಬಾಜನಡ್ ಬೇರೆ ಪೊಂಜು ಮನ್ಪುಳಿ. ಎಂಚ ಉಂಡು? ಎಡ್ಡೆ. ಟೇಸ್ಟಾ? ಕೋಲ್ಡ್ ಉಂಟು. ಮಣ್ಣದ ಬಾಜಿ ಉಂಟು, ಮಸ್ತ್ ಕೋಲ್ಡ್. ಏರಾಂಡ ಐಕ್ಲು ಈ ಸಾದಿಡು ಪೋಪುನಕ್ಲಾಂಡ ಹೊರ ಈ ಸರ್ಬತ್ನ್ ಟೇಸ್ಟ್ ಮನ್ಪುಲೆ, ಮಸ್ತ್ ಎಡ್ಡೆ ಉಂಡು. ಅವೇ ಟರ್ನ್ ಆಯ್ ಬಕ್ಕನೆ ಪಡಿಲ್ದು ಎದುರುಡು ಮಲ್ಲ ಟರ್ನ್ ಉಂಟು. ಅವು ಆಯ್ ಬಕ್ಕನೆ ಎದುರು ಬಣ್ಣಗ ನಾಗೋಡು ಈ ದುಂಬು ಚಡವುಡೆ ಉಂಟು ಲೆಫ್ಟ್ ಸೈಡ್. ಬೊಕ ಗಾಡಿ ಜಾಗೆಲ್ಲ ಉಂಟು ಸೈಡ್. ಒಂಜಿ ಗ್ಲಾಸ್ಗೆ 15 ರೂಪಾಯಿ. ಅವ glass. 30 rupees and. ಆ ಗ್ಲಾಸ್. ಎಡ್ಡೆ ಇತ್ತನೆ ಒಂದು ಶರ್ಬತ್ ಒಂದೇತ ಪುನರ್ಪುಳಿತ. ಅಂಚೆ ಇತ್ತೆ ಪರ್ತ್ ಕುಡ್ಲ ಪೋವೊಂದುಲ್ಲ. ಎಂಕಲ್ನ ಮುಲ್ಪ ಕುಡ್ಲಡು ಒಂತೆ ಬೇಲೆ ಇತ್ತು, ಅವು ಪೂರ ಕಂಪ್ಲೀಟ್ ಆಂಡ್. ಮತ್ತೆ ಒಂಚೂರು ಬೈಯಾಗ ಬನ್ನಗ ಬಡ ಒಂದಿತ್ತು. ಅಂಚ ಇತ್ತೆ ಎಂಕಲ್ ಹೋಟೆಲ್ ಅನ್ನಪೂರ್ಣಗ್ ಬೈತ, ಮುಲ್ಪ ಕೊಡಗಲ್ದಲ್ಪ. ಅಂಚ ಏನಿತ್ತೆ ಎಂಚಿನ ಸೇವ್ ಪುರಿ, ಸೇವ್ ಪುರಿ ಆರ್ಡರ್ ಮಾಡಿದೆ. ಬೊಕ್ಕೊಂಜಿ ಕಾಫಿ. ಒಂಜಿ ಸ್ಟ್ರಾಂಗ್ ಕಾಫಿ. ಅಂಚ ಒಂತೆ ಬೆಟ್ಟಿಗೆ ಬಾರ್ದೆ. ಎಡಣ್ಣೆ ಶೋಕ್ ಬಂದೇರ. ಸ್ವೀಟ್ ಮಾತ ಅದಾ ಉಂಡು. ಶೋಕು ಟೇಸ್ಟಿ, ಸ್ಪೈಸಿ ಮಾತ. ನಾನು ನಿಜವಾದ ಕಾಫಿ ಬರಿಯಲು ಬೈದಿನಿ, ಕಾಫಿ ಬರಿಯಲು ಬಂದ ಸೇವ್ ಕೊಡ್ತೀನಿ. ಮಸ್ತ್ ಎಡ್ಡೆ ಉಂಟು ಮಾತ್ರ. ಎಡ್ಡೆ ಶೋಕ್ ಮಂದಿ. ಖಾರ ಮತ್ತು ದಾಲ್ ಇಜ್ಜತೆ. ಎಡ್ಡೆ ಅದ ಉಂಡು ಜೋಕ್ಲೆ ಪೂರ ತಿನ್ನೋಲಿ, ಜೋಕ್ಲೆಗೆ ಪೂರ. ಜೋಗ್ಲು ನೋಡಿ, ಇತ್ತೆ ನಾರ್ತ್ ಮಂದಿ ತಿನ್ನೋಡು ಬಂದಿಂಚಿ ಇಂಚ ಹೋಟ್ಲಿಗೆ ಬತ್ತು ನಂದ. ನಮ್ಮ ನಾರ್ತ್ ಉಂದ ಟೇಸ್ಟ್ ಹೈಜೀನ್ ಲಪ್ಪು ಪಂಡ ಪಿದೈಡ್ ಮಂದಿನ ದಾಲ ಹೈಜೀನ್ ಲಪ್ಪು. ಈಗ ಮಸ್ತ್ ಶೋಕ್ ಮಂತೆ ತುಲೆ ಪೆಂಜಿಲ ಬಾರ್ದು ಮಿಕ್ಸಿಂಗ್ ಪೂರ ಅಡ್ಡೆ. ಅಂಚ ಇತ್ತೆ ಎಂಕಲ್ ಇಲ್ಲಾಗ ಪೋನಾಗ ಎಂಕ್ಲ ಒಂಜಿ ಎಲ್ಲಿ ಒಂಜಿ ವಿಷಯ ಪನಿಯರುಂಡು ದಾ ಪಂಡ next last the videos ಮಾತ ಎಂಕ್ಲ ರೋಡ್ದ ಬಗ್ಗೆ ಪೂರ ಪನೊಂದಿತ್ತ. ಸೊ ಇತ್ತೆ ಒಂಚೂರು ಒಂಚೂರು ಈತೆ ಒಂಚೂರು ಹ್ಯಾಪಿ. ದಯ ಪನ್ನಂಡ ಇತ್ತೆ ರೋಡ್ಗು ಪೂರ ಓಲೋಲು ಗುಂಡಿ ಉಂಡು. ಟೂ ವೀಲರ್ ದಕ್ಲೆಗ್ ಇತ್ತೆ ಎಡ್ಡೆಡ್ ಪೋವೊಲಿ. ದಯ ಪನ್ನಂಡ ಶೋಕಡೆ ಪತ್ತೆ ಪೂರ ಪಾಡ್ದೆ. ಶೋಕಡ್ ಬಾಡಿಜಿ. ಶೋಕಡೆ ಪನ್ನಂಡ ಪಾಡ್ದೇರು, ಆಂಡ ರೋಡ್ ಹಿಡ್ದು ಒಂಚೂರು ಎತ್ತರ ಎತ್ತರ ಮಂತದ ಪಾಡ್ದೇರು. ದಾಯ ಪಾಡ್ದೇರು ಅಂದ್ ಗೊತ್ತು ಜಂಚ. ಪಂಡ ಅತ್ತ ದಾಯ ಬಾರ್ದೇರ್ ಪಂಡ air line correct ತೂಪುನಾಗ್ಲಿ ಇಜ್ಜಾಂಡ್. ಒಂಜಿ ಕರೆಕ್ಟ್ ಏರಂಡ ತೂಪುನಾಗ್ಲಿ ಇತ್ತಂದ ಆ ಶೋಕ್ ಪತ್ತೆ ಬಾರ್ದೇರು ಪಂಡ ಪಾರ್ದಿನಿ, ತಾಮರೆ ಪಾಡ್ದಿನಿ, ಪತ್ತೆ ಪಾಡ್ದಿನಿ. ಆಂಡ ಅವೇನೊಂಚೂರು ಕ್ಲೀನ್ ಅದು ಪಾಡೋಡು ಇತ್ತಂಡು. ಒಂಜಿ ಗುಂಡಿಡು ಬೂರ್ನಾಯೆ ಒಂಚೂರು ಸೇಫ್ ಸೇಫ್. safe ಆದ್ ಪೋವೊಲಿ. ಪೋವೊಲಿ. ಅದು ಎಂಕಲ್ನ ಇತ್ತೆ ಪಂಪು ವೈಲ್ ಹಿಡ್ದು ಫರಂಗಿ ಮೇಟೆ ಮುಟ್ಟ ಇತ್ತೆ ಪತ್ತೆ ಪಾಡ್ದೇರು ಸದ್ಯಕ್ಕೆ. ಗೊತ್ತು ಜ ವ್ಯಾಪ ಲಕ್ಕದ ಪೋಪುನ ಒಂದು ನನ್ನ ಇಂಚನೆ ಬರ್ಸ ಡೈಲಿ ಬತ್ತನ ಲಕ್ಕದ ಪೋಪುನ ಚಾನ್ಸಸ್ ಲ ಉಂಟು ಪನಿಯಾರ ಅಪ್ಪುಜಿ. ಅಂಚ ಒಂಜಿ ಎಲ್ಲಿ ಖುಷಿ ಆತೆ. ಏ ತೋಲೆ, ಮುಲ್ಪ ಪೂರ ಪಾಡ್ದೇರು ಪತ್ತೆ. ಅದೇ ಮೂಲು ಪೂರ ಪಾಡ್ದೇರು, ಮಲ್ಲ ಮಲ್ಲ ಗುಂಡಿ ಇತ್ತು. ಇಕ್ಲೆ ತೋಲೆ, ಪತ್ತೆ ಈತ್ ಮಲ್ಲಾಡು ಪಾಡೋಡ ಅಂದ ಪಂಡ ಗುಂಡಿ ಪೂರ ಏತ್ ಮಲ್ಲ ಇತ್ತು ಅಂತ. ತುಲೆ ಮೂಲು ಮೂಲು ಒಂಜಿ ಬಾರಿ ಎಡ್ಡೆ ಬೇಲೆ ಮಂತೆ. ತುಲೆ ಒಂಜಿ ಪತ್ತೆ ಪಾಡ್ದೇರು. ತುಲೆ ಒಂದು ಇಂಚ ಈ ರೀತಿ ಉಂಟು ಪತ್ತೆ. ತುಲೆ ಇಕ್ಲೆ ಗೆಸ್ ಮಾಡ್ಕೊಳ್ಳಿ. ಇತ್ತಿತ್ತು ಮಲ್ಲ ಮಲ್ಲ ಪತ್ತೆ ಪಾಡೋಡು ಅಂಡ ಅಪ್ಪನ ಎಂಕಲ್ ವೀಡಿಯೋಡು ಪನ್ನಿನ ರಾಂಗ್ ರೈಟ್ ಎಂದು ಇಕ್ಲೆ ಎಂಕ್ಲೆ ಕಮೆಂಟ್ ಬಂತದ ಬನ್ನಿ. ಎಂಕಲ್ ನಾ ಒಂಜಿ ಲೈಟಡ್ ಈವ್ನಿಂಗ್ ಸ್ನ್ಯಾಕ್ ಮಾತಾಂಡ್ ತಿಂದದ್ದು. ಇತ್ತೆ ಇಲ್ಲ ಬಿದ್ದಾಡಿ ಸೀದಾ ಇತ್ತೆಲ್ಲ ಇಲ್ಲ ಪೋಪುನಿ.